ಈ ಬೇಲೆದಾಲಿ ಈತ್ ಪೊಡ್ತಾಂಡಲ ಬತೀಜಲ್ ಗಂಟೆ ಪದ್ರ ಡಂಡ್ ದಾದ ಕತೆ ಮೋಲ್ನ ಕೋಡೆ ಇನಿ ಬರ್ಪುನ ಲೇಟ್ ಆಪುಂಡು ಇಜಿನ ಬರ್ಪುಜಿಂದಲ ಪಂತಿಜಲ್ ಅಡಿಗೆ ರೂಮುಡು 1000 ಪಾತ್ರೆ ಬೂರ್ದುನ್ ದೆಕ್ಕೆರೆ ಮೋಲ್ನ ದಾದ ಕತೆ ಇನಿ ಬರ್ಪಲ ಇಜ್ಜಂದ್ ಗೊತ್ತಾ ಒಂದಿಜ್ಜಿ ದಾದ ಮಲ್ಪುನಿ ಫೋನ್ ಮಲ್ಪುಗ ಬಂಡೆ ಫೋನ್ ನ ದೆಪ್ಪುಜಲ್ ದಾದ ಮಲ್ಪುನಿತ್ತೆ ಹಾ ಹಾ ಶಾಂತನ ಇಲ್ಲಾಗ್ಲ ಮೋಲೆ ಬೇಲೆ ಪೋಪುನಂತ ಅಲೆಗೊರ ಫೋನ್ ಮಲ್ತು ಕೇನ್ಗ ಹಲೋ ಶಾಂತ ಮೋಲು ಗೀತಾ ಉಲ್ಲಲತ ಬೇಲೆದಾಲ ಆಲಿನಿ ನಿಕ್ಲೆಲ್ಲಾಡೆ ಬೇಲೆ ಬೈದಾಲ ಹಾ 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 ಹಂದ ಹಾ ಸರಿ ಸರಿ ದುಂಬು ಎನ್ನ ಕಂಡನೆ ಫೋನ್ ಮನ್ಪುಗ ದೇವರೇ ಇರೇ ಕಾಪಲೆ ಹಾ ಹಲೋ ದಾದದಿ ನಿನ್ನ ಆಫೀಸ್ ಡಿಪ್ಪುನಗ ಮತ ಓಲಾರಿ ಆಫೀಸ್ ಡಿ ಉಲ್ಲರ ಇಜ್ಜಾರ ಆಫೀಸ್ ಡತ್ತಂದೆ ಬೊಕ್ಕ ಓಟೆ ಸಯ್ಯರೆ ಪೋಪುನಿ ಮೂಲೆ ಬೂರೊಂದೆ ಆಫೀಸ್ ದಾಯೆ ಸತ್ಯನಾ ನಿಕ್ ಓರ ಪನ್ನ ಅರ್ಥ ಪೂಜ ಎಂಕ್ ಸುಮಾರು ಬೇಲೆಂಡು ದಾದಂದರ ಬೇಗ ಪನ್ ಅವು ನಮ್ಮ ಇಲ್ಲದಾಲು ಏರ್ನೊಟ್ಟಿಗೆನ ಬಲಿತಾಲಿಗೆ ಐಕ್ ಈರ್ ಉಲ್ಲಾರ ಇಜ್ಜರ ಅಂದ್ ಕೇನರೆಂದು ಫೋನ್ ಮಾಡ್ತೆ ಆತೆ ಬೊಕ್ಕ ದಾಲೆಜ್ಜಿ ದೀಲದೆ ಫೋನು ನಿನ್ನ ಏಪಲ ಇಂದು ಆ್ಯಂಡ್ ಇಂಕ್ 1000 ಬೇಲೆ ಉಂಡು ದಾದ ಬೊಡೆ ದಿನಕ್ಲು ಮಾರ್ಯಾರ ದಾದ ಪುರ ಯೋಚನೆ ಮಲ್ಪೇರ ದಾದ ಪುರ ತರೆಕ್ ಬರ್ಪುಂಡ ಆಕಲ್ನ